ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 31/5/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ತಮ್ಮ ಮಿತ್ತು ಮಾಯದ ಸಂಪೂರ್ಣ ಕಾವಲುಂಡು. ಐನೆರ್ದವರ ಒಂತೆಲ ತಪ್ಪು ಮಲ್ಪೊಡ್ಚಿ. ಆತ್ಮಾಭಿಮಾನಿಯಾಪುನ ಪ್ರಯತ್ನನು ಮಲ್ಪುಲಿ. ಪ್ರಶ್ನೆ: ಬಾಬನ ಕೈತಲುವ ಭಂಡಾರ ಸದಾ ಸಂಪನ್ನಾದುಪ್ಪುಂಡು. ಆ ಭಂಡಾರದ್ದು ಸ್ವಯಂನು ಸಂಪೂರ್ಣ ಮಲ್ಪುನ ಸಾಧನದಾದುಂಡು. ಉತ್ತರ: ಬಾಬನ ಕೈತಲು ಪವಿತ್ರತೆ, ಸುಖ, ಶಾಂತಿದ ಭಂಡಾರ ಸದಾ ಜಿಂಜಿದುಂಡು. ಸ್ಥಿರವಾಯಿನ ಸುಖ ಅಂಚನೆ ಶಾಂತಿ ಬೋಡಂಡ ಕಾಡುಗು ತಿರುಗುನಂಚಿನ ಅವಶ್ಯಕತೆ ಇಜ್ಜಿ. ಪವಿತ್ರತೆನೆ ಸುಖ ಅಂಚನೆ ಶಾಂತಿದ ಆಧಾರವಾದುಂಡು. ಪವಿತ್ರವಾನಗ ತಮ್ಮ ಮಾತಾ ಭಂಡಾರಲ ಜಿಂಜಿದು ಪೋಪುಂಡು. ಬಾಬಾ ಬರ್ಪುಣನೆ ಜೋಕ್ಲೆನು ಪವಿತ್ರಾದ ಮಲ್ಪೆರೆ. ಆರು ಸದಾ ಪವಿತ್ರಾದ ಉಪ್ಪೇರು. ಗೀತೆ ಆರು ಎಂಕ್ಲೆಡ್ದು ದೂರಾದ ಪೂಜೆರು. ಓಂ ಶಾಂತಿ. ಇಂದು ಜೋಕ್ಲೆಗಾದೆ ಗಾಯನ ಆದುಪ್ಪುನ ಗೀತೆನು ಕೇನೊಂದುಲ್ಲರು. ಇಂದೆನು ಜೋಕುಲ್ನ ಜೋಕುಲು ಆತ್ಮಲೆ ಕೇನುವೆರು ಪನ್ಪೆರು. ಇತ್ತೆ ಜೋಕುಲು ಆತ್ಮಾಭಿಮಾನಿಯಾವಡು ಪಂಡ ಸ್ವಯಂನು ಆತ್ಮ ಪಂದು ನಿಶ್ಚಯ ಮಲ್ತೊನೊಡು. ಪರಮಾತ್ಮ ಪಂಡತ್ ಎಂಚ ಸನ್ಯಾಸಿಲು ಆತ್ಮನೇ ಪರಮಾತ್ಮ ಪಂದು ಪನ್ಪೆರು. ಇಂದೆಕ್ ಉಲ್ಟ ಉಲ್ಟ ಗಂಗೆ ಪಂದು ಪನ್ಪೆರು. ಇತ್ತೆ ಬಾಬಾ ತಿರಿಪೇರು ಈತ್ ಸಮಯ ಸತ್ಯಯುಗರ್ದು ನಿಕುಲು ಮಾತೆರ್ಲ ದೇಹಾಭಿಮಾನಿಯಾವೊಂದು ಬೈದರು. ಇತ್ತೆ ಆತ್ಮಾಭಿಮಾನಿಯಾಲೆ ಈ ಶಿಕ್ಷಣಲ ಇಲ್ಲಗ್ ಪಿರ ತಿರ್ಗೆರೆ ಪ್ರಾಪ್ತಿಯಾಪುಂಡು. ಐಡ್ದವರ ಸತ್ಯಗೊಟ್ಟು ತಮ್ಮ ಪ್ರಾಲಬ್ಧ ಉಪ್ಪುಂಡು. ಏಪ ಮುಲ್ಪ ನಿಕುಲು ಆತ್ಮಾಭಿಮಾನಿಯಾಪರು ಅಂಚನೆ ಬಾಬನ ಜ್ಞಾನನು ಗ್ರಹಣ ಮಲ್ಪರು. ಐಡ್ದು ಬೊಕ್ಕ ಅಲ್ಪ ಪೋದು ಜ್ಞಾನದ ಪ್ರಾಲಬ್ಧನು ಪಾತ್ರನು ಅಭಿನಯ ಮಲ್ಪರು. ಅಲ್ಪ ದೇಹಾಭಿಮಾನ ಅಂಚನೆ ಆತ್ಮಾಭಿಮಾನಿಯದ ಪ್ರಶ್ನೆನೇ ಹೆಜ್ಜೆ ಇಜ್ಜಿ. ಈ ಸಮಯದಂಟು ಮನುಷ್ಯರಿಗೆ ಎಂಕುಲು ಆತ್ಮ ಪಂದು ಗೊತ್ತೇ ಇಜ್ಜಿ. ನಿಕಲ್ನ ಅಪ್ಪ ಪರಮಾತ್ಮ ಆದುಲ್ಲೇರು, ಸಂಪೂರ್ಣ ತಬ್ಬಿಬ್ಬಾದುಲ್ಲೇರು. ಸನ್ಯಾಸಿಲು ಪನ್ಪೆರು ಎಂಕುಲು ನಿಕುಲು ಮಾತೆರ್ಲ ಪರಮಾತ್ಮ ಪಂದು ಒಲ್ಪ ತೂಂಡಲ ಈರೇ ಈರು ಇಂದೆರ್ದು ಎಂಚಿನಲ್ಲ ಲಾಭಾದುಪ್ಪುಜಿ. ಅಕುಲು ಇಂದೆಕ್ ಭಾವನೆ ಪಂದು ತೆರಿಯುನೇರು. ಆಂಡ ಮಾತೆರ್ನಲ ಭಾವನೆ ಒಂಜೇ ರೀತಿ ಪೂಜಿ. ಒಂಜೇ ಇಲ್ಲಲು ಅಪ್ಪ ಜೋಕುಲ್ನ ಭಾವನೆ ಒಂಜೇ ರೀತಿ ಉಪ್ಪುಜಿ. ಕೆಲವು ಕಡೆ ಜೋಕುಲು ಅಪ್ಪನು ಸಹ ಕೆಡ್ದು ಬಿಡ್ಪೇರು. ದಯಪಂಡ ಘೋರ ಅಂಧಕಾರವಾದುಂಡು ಮಾತೆರ್ಲ ಪತಿತಾದುಲ್ಲೇರು. ಇತ್ತೆನಿಕುಲು ಜೋಕುಲು ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲರು. ಸ್ವದರ್ಶನ ಚಕ್ರಧಾರಿ ಅಪುನಿರ್ದವರನೇ ನಿಕುಲು ರಾಜಾರಾಣಿ ಆಪರು. ಬಾಬಾ ಜೋಕ್ಲಿಗ್ ಆತ್ಮಾಭಿಮಾನಿಯಾಲೆ ಪಂಡ್ದು ಪದೇ ಪದೇ ಪನ್ಪೇರು. ಆತ್ಮಲೆಗ್ ಪರಮಾತ್ಮ ಬಾಬಾ ತಮ್ಮ ಪರಿಚಯನು ಕೊರ್ದು ವಿದ್ಯೆನು ಓದವಿರು ಪಂದು ತೆರಿಲಿ. ಎಂಕಲ್ನ ಸಂಸ್ಕಾರ ಬದಲಾಪುಂಡು. ಆತ್ಮನೇ ಸಂಸ್ಕಾರನು ದೆತೊಂದು ಪೋಪುಂಡು. ಶರೀರಲ ಸಮಾಪ್ತಿಯಾಪುಂಡು. ಬಾಬಾ ಇತ್ತೆ ಎಂಕುಲು ಇರ್ನ ಜೊತೆ ಯೋಗನು ಜೋಡಿಸವ. ಈ ಎಂಕಲ್ನ ಪ್ರತಿಜ್ಞೆಯನ್ನು ಏಪಲ ಅಲಿಸ ಸಾಧ್ಯ ಇಜ್ಜಿ. ಭಲೆ ಪವಿತ್ರತೆದ ಮಿತ್ತು ಮಸ್ತ್ ಪ್ರಕಾರದ ವಿಘ್ನಗಳು ಬರ್ಪುಂಡು. ಮಸ್ತ್ ಸಹನೆ ಮಲ್ಪೊಡಾಪುಂಡು. ಬಾಬಾ ಏತು ಸಹನೆ ಮಲ್ಪೆ ಪಂದು ಜೋಕುಲು ಪನ್ಪೇರು. ದುಃಖದ ಸಮಯಡು ಮೋನೆರ್ದು ಅಯ್ಯೋ ಅತನ ಬಾಯಿರ್ದು ಅಯ್ಯೋ ರಾಮ ಹೇ ಪ್ರಭು ಪಂದು ಶಬ್ದಲು ಬರ್ಪು. ನಿಕುಲು ಈ ರೀತಿ ಪನ್ಪುಜಾರು. ಬಾಬಾ ಎಂಕುಲು ದುಃಖರ್ದು ಏಪ ಮುಕ್ತಾಪ ಎಂಕುಲಿಗೆ ಮಸ್ತ್ ಹಾಕುವಿರು ಪಂದು ನಿಕುಲು ಬ್ರಾಹ್ಮಣರು ಬಾಬನು ನೆನಪು ಮಲ್ಪರು. ಪದ್ಯೋಡ್ಲ ಸಹ ಪನ್ಪೇರು ಏತೇ ಹಾಕಡು ಎಂಕುಲ್ನ ಅತನ ಈರ್ನ ನೆನಪುನು ಏಪಲ ಮರಪುಜಿ. ಎಂಕುಲು ಬಾಬನ ಜೋಕುಲಾದೇ ಉಪ್ಪುವ. ಬುದ್ಧಿಯೋಗ ಆರ್ನ ಜೊತೆ ಜೋಡಿಸವಡು. ಇಂದು ಮಾತಲ ತೆರಿಯುನಂಚಿನ ಪಾತೆರಾದನು. ಒಂಜಿ ದಿನ ಈ ಮಾತಾ ಕಷ್ಟಲ ಕೇಂದು ಅತಂಡ ಸಮಾಪ್ತಿಯಾದ ಪೋಪುಂಡು. ಒಂತೆಲ ಖಂಡಿತ ಸಹನೆ ಮಲ್ಪೊಡಾಪುಂಡು. ಇಂದು ಮಾತಲ ಡ್ರಾಮುಡು ನಿಶ್ಚಿತವಾದುಂಡು. ಅಬಲೆಯರ್ನ ಮಿತ್ತು ಮಸ್ತ್ ಅತ್ಯಾಚಾರ ಆಪುಂಡು. ಈ ಪದ್ಯಲ ಸಹ ಸುರುಕೆ ಮಲ್ತುದೆರ್. ಇಂದೆತ ಅರ್ಥ ಏರ್ಲ ತೆರಿಯೊಂದಿಜೆರ್. ತಮ್ಮ ಶಾಸ್ತ್ರ ಒಂಜಿ ರೀತಿ ರೆಕಾರ್ಡ್ ಆದುಂಡು. ಈ ರೀತಿ ರೆಕಾರ್ಡ್ ದ ಮಿತ್ತ್ ಅರ್ಥ ತೆರಿಪವನೆ ಒಲ್ಪಲ ಸಹ ಉಪ್ಪುಜಿ ಪಂದ್ ಮಾತೆರ್ಲ ಪನ್ಪೆರ್. ಇಂದು ಮಾತಲ ಸಿನಿಮಾದ ಪದ್ಯೊಲಾದುಂಡು. ಆಂಡ ಇಂದೆನ್ ಬಾಬನೇ ಮಲ್ಪದೆರ್. ನಿಕುಲು ಜೋಕುಲು ಇಂದೆತ ಬಗ್ಗೆ ತೆರಿಪವೊಡು. ಎಂಕುಲಂತೂ ಖಂಡಿತ ಪಾವನಾಪ ಬಾಬನ ಆದೇಶದ ಲೆಕ ನಡಪೊಡು. ಮನುಷ್ಯರಂತೂ ತೆರಿಯೊಂದಿಜೆರ್. ಅಕುಲು ಶಿವಶಂಕರನನ್ ಸಹ ಒಂಜೇ ಮಲ್ತ್ ಬುಡ್ಪೆರ್. ಕೃಷ್ಣನ್ಲ ಸಹ ಭಗವಂತೆ ಆದುಲ್ಲೆರ್. ಒಲ್ಪ ತೂಂಡಲ ಕೃಷ್ಣನೇ ಕೃಷ್ಣ ಪಂದ್ ಪನ್ಪೆರ್. ಒಲ್ಪ ತೂಂಡಲ ರಾಧೆನೇ ರಾಧೆ ಪಂದ್ ರಾಧೆನ ಪೂಜಾರಿ ಪನ್ಪೆರ್. ಸಾಯಿಬಾಬಾ ಭಕ್ತರಾಂಡ ಒಲ್ಪಲ ತೂಂಡಲ ಸಾಯಿಬಾಬಾ ಪಂದ್ ಪನ್ಪೆರ್. ಏತ್ ಅಂಧಕಾರ ಉಂಡು. ಇಂದು ಮಾತಲ ಕೂಡ ಆವೊಡೇ ಆಪುಂಡು. ದಯಪಂಡ ಇಂದು ಮಲ್ತ್ ದೀತಿನ ನಾಟಕ ಆದುಂಡು. ಈ ಜ್ಞಾನ ಯಜ್ಞೊರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತವಂಡು ಪಂದ್ ನಿಕುಲು ಪನ್ಪರ್. ಅಪಗ ನಿಕಲ್ನ ಬಾಬಾ ಅಂಚಿನ ಯಜ್ಞನು ರಚನೆ ಮಲ್ತುದೆರ್. ಅವು ವಿನಾಶ ಮಲ್ಪುಂಡು ಪಂದ್ ಪನ್ಪೆರ್. ಶಾಂತವಾಡು ಪಂದ್ ಎಂಕುಲು ಪನ್ಪ. ನಿಕುಲು ವಿನಾಶ ಮಲ್ಪುವರ್. ರುದ್ರಜ್ಞಾನ ಯಜ್ಞ ಪನ್ಪುನ ಪುದರುಂಡತ್ತೆ. ಯಜ್ಞನು ಬ್ರಾಹ್ಮಣರೆರ್ದ್ ರಚನೆ ಮಲ್ಪುವೆರ್. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಬ್ರಾಹ್ಮಣರಾದುಲ್ಲರ್. ಆ ಹದ್ದುದ ಯಜ್ಞನು ಸೇಟುಲು ರಚನೆ ಮಲ್ಪುವೆರ್. ಐಟ್ ರುದ್ರಯಜ್ಞ ಪ್ರಸಿದ್ಧವಾದುಂಡು. ಅಕುಲು ಐಟ್ ಜ್ಞಾನದ ಅಕ್ಷರನು ಪಾಡುಜೆರ್. ಇಂದು ರುದ್ರಜ್ಞಾನ ಯಜ್ಞವಾದುಂಡು. ಐಕ್ ಜ್ಞಾನ ಯಜ್ಞ ಪಂದ್ ಪನ್ಪುಜೆರ್. ಲಕ್ಷ್ಮೀನಾರಾಯಣೆರ್ ಅಂಚನೆ ರಾಧೆ ಕೃಷ್ಣರೆಡ ಜ್ಞಾನ ಉಪ್ಪುಜಿ ಪಂದ್ ಬಾಬಾ ತೆರಿಪದೆರ್. ಜ್ಞಾನೊರ್ದೇ ಸದ್ಗತಿ ಆಪುಂಡು. ಅಲ್ಪಂತೂ ಸದ್ಗತಿ ಸ್ವರ್ಗನೇ ಉಪ್ಪುಂಡು. ಇಂದು ತೆರಿಯೊಂಡಂಚಿನ ವಿಚಾರತ್ತೆ. ಬಾಬಾ ಕುಳುದು ಬ್ರಾಹ್ಮಣರಿಗೆ ಜ್ಞಾನನು ಕೊರ್ಪೆರ್. ರಥೊಟು ರಥಿ ಕುಳುದೆ ಪಂದ್ ತೋಜಿಪವೆರ್. ಈ ಶರೀರ ರಥ ಅತ್ತೆ. ಪ್ರತಿಯೊಂಜಿ ರಥೊಟ್ಲ ಆತ್ಮ ರಥಿಯಾದುಂಡು. ಇಂದೆಟ್ ಉಂಬೆರ್ನ ಆತ್ಮ ಉಂಡು. ಆಂಡ ಯಾನ್ ರಥೊನು ಬಾಡಿಗೆಗ್ ದೆತೊನುವೆ ಪಂದ್ ಬಾಬಾ ಪನ್ಪೆರ್. ಇಲ್ಲನ್ ದೆತೊನ್ನಗ ಧನಿ ಉಪ್ಪುವೆ. ಅಂಚನೆ ದೆತೊನ್ನಕುಲುಲ ಸಹ ಉಪ್ಪುವೆರ್. ಮುಲ್ಪ ರಥಿಯಾದ್ ಬಾಬಾ ಬರ್ಪೆರ್. ಯಾನ್ ಕುಡ ನಿಕಲೆಗ್ ರಾಜಯೋಗನು ಕಲ್ಪವೆ ಪಂದ್ ಬಾಬಾ ಪನ್ಪೆರ್. ಈ ರೀತಿ ಬೇತೆ ಏರ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ಇಂದು ಮಾತ ವಿಚಾರನು ಧಾರಣೆಗಾದ್ ತೆರಿಪಾವೊಡಾಪುಂಡು. ಎಂಕಲ್ನ ಬಾಬಾ ಎಂಕ್ಲೆನ್ ಕಲ್ಪ ಕಲ್ಪದ ಸಂಗಮೆಗೊಟ್ಟು ಸ್ವರ್ಗದ ಮಾಲೀಕಾದ್ ಮಲ್ಪುವೆರ್. ಒಂಜಿ ಅಕ್ಷರನು ತಪ್ಪು ಮಲ್ಪುನೆರ್ದಾವರನೆ ಏತೊಂಜಿ ಅವತಾರ ಏತೊಂಜಿ ಪುದರ್ನ್ ಬರೆತೆರ್. ಇತ್ತೆ ಖಂಡಿತ ಕಲ್ಪವೃಕ್ಷದ ತಿರ್ತ್ ನಿಕುಲು ಕುಳ್ದಾರ್. ಭವಿಷ್ಯಡು ರಾಜರಾಣಿ ಪದವಿಯನ್ನು ಪಡೆಯರೆ ರಾಜಯೋಗನು ಕಲ್ತೊಂದುಲ್ಲರ್. ಮೂಲಂತು ಕೋಟ್ಯಾಧಿಪತಿ ಪದಮಾಪದಮಾಪತಿ ಉಲ್ಲೆರ್. ಮೊಕಲ್ನ ಮಾತಲ ಮಣ್ಣುಡು ಸೇರುಂಡು. ಪ್ರಾಕೃತಿಕ ವಿಕೋಪ ಇಂದು ಮಾತಲ ಇತ್ತಿತ್ತಿಲೆಕನೆ ಬರ್ಪುಂಡು. ಅಂತಿಮೊಡು ವಿನಾಶವಂತೂ ಆವಡೆ. ಮಸ್ತ್ ಬಾಂಬುಲು ಮಾತೆರ್ನ ಕೈತಲ ಉಂಡು. ಅಕುಲು ಅಂಚನೆ ಸಮುದ್ರಡು ಪಾಡುವೆರ್ ದಾನೆ. ಇಂದು ಅಕಲ್ನ ಲಕ್ಷ ಕೋಟ್ಯಾಂತರ ಸಂಪತ್ತಾದುಂಡು. ಇಂದು ಆವಂದೆತ್ತಂಡ ವಿನಾಶ ಎಂಚಾಪುಂಡು. ಒಂಜೇ ಸರಿ ಬೂದಿ ಅತ್ತಂಡ ಬೊನ್ಯಾದ್ ಬುಡ್ಪುಂಡು. ಈ ರೀತಿ ಪೆಟ್ಟಾದ್ ದುಃಖ ಭೋಗಿಸವೆರ್ ಪಂದತ್ತು. ಪಂಡ ದುಃಖನು ಅನುಭವ ಮಲ್ಪೆರ್ ಪಂದತ್ತು. ವಸ್ತುಲು ಆ ರೀತಿ ತಯಾರಾದುಂಡು. ಐಡ್ದ್ ತಕ್ಷಣ ಸಮಾಪ್ತಿಯಾದ್ ಬುಡ್ಪುಂಡು. ಐದವರ ಒಂಜೇ ಧರ್ಮದ ಸ್ಥಾಪನೆ ಅಂಚನೆ ಮಸ್ತ್ ಧರ್ಮದ ವಿನಾಶ ಇಂದು ಅಂತೂ ಸ್ಪಷ್ಟವಾದುಂಡು. ಬ್ರಹ್ಮನ ಮೂಲಕ ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಸ್ವರ್ಗಡು ಇಪ್ಪೆರೆಗೋಸ್ಕರ ಯೋಗ್ಯಾದ್ ಮಲ್ಪುವೆರ್. ಪವಿತ್ರ ಆಂಡ ದುಂಬು ಮಾತೆರ್ಲ ನಮನ ಮಲ್ಪುವೆರ್. ಇತ್ತೆ ಬಾಬಲ ಸಹ ಪವಿತ್ರ ಆಲೆ ಪಂದ್ ಪನ್ಪೆರ್. ಇತ್ತೆ ನಿಕುಲು ಆತ್ಮದ ರೆಕ್ಕೆ ತುಂಡಾತುಂಡು. ನಿಕುಲು ಎಂಚ ರಾಪರ್ ಏತ್ ಜ್ಞಾನ ಯೋಗ ಬಲತ ಧಾರಣೆ ಮಲ್ಪುವರ್ ಪಂದಿತ್ತಂಡ ಅಪಗ ರೆಕ್ಕೆಲು ಬರ್ಪುಂಡು. ರಾಜಧಾನಿನ ಪಡೆಪುನಿ ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕ. ಮುಖ್ಯವಾಯಿನ ಪಾತೆರ ಯಾನ್ ಆತ್ಮ ಆದುಲ್ಲೆ. ಇಂದು ಎನ್ನ ಶರೀರವಾದುಂಡು. ಯಾನ್ ಆತ್ಮ ಶಾಂತ ಸ್ವರೂಪ ಆದುಲ್ಲೆ. ಶಾಂತಿಗಾದ್ ಕಷ್ಟ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ರಾಣಿನ ಹಾರ ಕೆಕ್ಕಿಲ್ಡಿತ್ತಂಡು. ಆಂಡ ಪಿದೈಡ್ ನಾಡೊಂದಿತ್ತಲ್ ಪಂದ್ ಒಂಜಿ ಕಥೆನ್ ಪನ್ಪೆರತ್ತೆ. ನಿಕುಲು ರಾಣಿಯರಾದುಲ್ಲರು. ಶಾಂತಿಗಾದ್ ಕಾಡುಗು ಪೋಪುನ ಅವಶ್ಯಕತೆ ಇಜ್ಜಿ. ಮುಲ್ಪ ಉಪ್ಪುನನೆ ಮಾಯದ ರಾಜ್ಯ ಐರ್ದವರ ಶಾಂತಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಕೆಲವರು ಎಂಕ್ಲೆಗ್ ಇಂಚಿನಕ್ಲೆರ್ದ್ ಶಾಂತಿ ಪ್ರಾಪ್ತಿಯಾಂಡ್ ಪಂದ್ ಪನ್ಪೆರ್. ಆಂಡ ಅವು ಅಲ್ಪಕಾಲದ ಸುಖ ಅತ್ತುಂಡ ಶಾಂತಿಯಾದುಂಡು. ಎಂಕ್ಲೆಗಂತೂ ಅವಿನಾಶಿಯಾದುಪ್ಪುಂಡು ಬೋಡತ್ತೆ. ನಿಕುಲು ಜೋಕುಲೆಗ್ ಸ್ಥಿರವಾಯಿನ ಶಾಂತಿ ಬೋಡು. ಪವಿತ್ರತೆರ್ದ್ ಏತ್ ಬೋಡ ಆಂಡಲ ಸುಖ ಶಾಂತಿನ್ ಪಡೆಲೆ. ಶಿವಬಾಬನ ಭಂಡಾರತ್ತೆ. ಏರ್ ಸದಾ ಪವಿತ್ರೆರ್ ಅಕುಲೇ ಬತ್ತುದು ಮಾತೆರೆನ್ಲ ಪಾವನ ಮಲ್ಪುವೆರ್. ಸನ್ಯಾಸಿಲು ಆತ್ಮನು ನಿರ್ಲೇಪ ಪಂದ್ ಶರೀರದ ಮಿತ್ತ್ ಪಾಪ ಅಂಟುದುಂಡು ಪಂದ್ ತೆರಿವೆರ್. ಐರ್ದವರ ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪುನಾರಾದುಲ್ಲೆರ್ ಪಂದ್ ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಯಥಾರ್ಥ ರೀತಿಡ್ ತೆರಿಪಾವನೆರ್ದವರ ಅರ್ಥ ಮಲ್ತೊನುವೆರ್. ಖಂಡಿತ ಮೊಕುಲೆಗ್ ಓದವನಂಚಿನಕುಲು ಪರಮಪಿತ ಪರಮಾತ್ಮ ಆದುಲ್ಲೆರ್. ಅಕ್ಲೆಗ್ ಪತಿತ ಪಾವನ ಸದ್ಗತಿದಾತ ಪಂದ್ ಪನ್ಪೆರ್. ಮಾತೆರೆನ್ಲ ದುರ್ಗತಿರ್ದ್ ಸದ್ಗತಿಗ್ ಲೆತೊಂದು ಪೋಪೆರ್. ಸದ್ಗತಿ ಅಂತೂ ಬಾಬಾನೇ ಮಲ್ಪೆರತ್ತೆ. ಅರೆಗ್ ಸದ್ಗತಿದಾತ ಪಂದ್ ಪನ್ಪೆರ್. ದುರ್ಗತಿದಾತ ಪಂದ್ ಪನ್ಪುಜೆರ್. ಪತಿತ ಪಾವನ ಅಂದ್ ಪನ್ಪೆರ್. ಐರ್ದ್ ಬೊಕ್ಕ ಪತಿತರಾದ್ ಏರ್ ಮಲ್ಪೆರ್. ಇಂದು ಸಹ ಏರ್ಲ ತೆರಿಯೊಂದಿಜೆರ್. ನಿಕುಲು ವಾಮ ಮಾರ್ಗಡ್ ಬೂರ್ನಗ ರಾವಣನ ಪ್ರವೇಶ ಆಪುಂಡು ಪಂದ್ ಬಾಬಾ ಪನ್ಪೆರ್. ಮಂದಿರಡ್ ಮಲ್ಲ ಮಲ್ಲ ರಾಧೆ ಕೃಷ್ಣನ ಕಪ್ಪು ಚಿತ್ರೊನು ದೀತೆರ್. ಶ್ಯಾಮ ಸುಂದರನ ಪುದರ್ ದೀತೆರ್. ಸತ್ಯಯುಗಟ್ ಪೊರ್ಲುದ ಅತ್ತ್ಂಡ ಸುಂದರತೆ ಇತ್ತುಂಡು. ಕುಡ ಕಲಿಯುಗಡ್ ಮಾಯೆ ಪನ್ಪುನ ಸರ್ಪ ತುಚಿದು ಕಪ್ಪು ಮಲ್ತುದುಂಡು. ಇತ್ತೆ ಒಲ್ಪದ ಪಾತೆರನು ಒಲ್ಪೊಗು ದೆತೊಂದು ಪೋಪೆರ್. ಮನುಷ್ಯರೆಗ್ ಎಂಚಿನಲ ಗೊತ್ತುಜ್ಜಿ. ಬಾಬಾ ರಚಯಿತ ಅಂಚನೆ ರಚನೆದ ಬಗ್ಗೆ ಏರೆಗ್ಲ ಗೊತ್ತುಜ್ಜಿ. ಜೋಕುಲು ಎಚ್ಚರಿಕೆರ್ದ್ ಉಪ್ಪೊಡು. ಮಾಯೆ ಮಸ್ತ್ ಕಠಿಣವಾದುಂಡು ಪಂದ್ ಬಾಬಾ ಜೋಕುಲೆಗ್ ತೆರಿಪಾವೆರ್. ಈ ಸಮಯಡ್ ತಮೋ ಪ್ರಧಾನತೆ ಉಂಡು. ಏರೆನಾಂಡಲ ಆಕುನೆಟ್ಲ ತಡ ಮಲ್ಪುಜೆರ್. ಒಂಜೇ ಸರಿ ಮೂಂಕುನು ಪತ್ತುದು ಬುಡ್ಪುಂಡು ಪಂದ್ ದಂಬು ಕಟ್ಟವುಂಡು. ಇಂದು ಲಡಾಯಿದ ಸ್ಥಳವಾದುಂಡು. ಆಯನೆರ್ದವರ ನಿಕುಲು ತಮ್ಮ ಕಲ್ಯಾಣನು ಇಷ್ಟ ಮಲ್ಪುನಾಂಡ ಆತ್ಮಾಭಿಮಾನಿಯಾಲೆ. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬಾನು ನೆನಪು ಮಲ್ಪುನಗ ಅಂತ್ಯಮತಿ ಸೋಗತಿ ಆಪುಂಡು ಪಂದ್ ಬಾಬಾ ಪದೇ ಪದೇ ತೆರಿಪಾವೆರ್. ಮಾತೆರ್ನಲ ಸಂಸ್ಕಾರಲ ಎದುರುಡು ಉಂತುಂಡು. ಮಸ್ತ್ ಜನ್ಮದ ಪಾಪ ವಿನಾಶ ಆಪುನೆಟ್ ಸಮಯ ಪತ್ತುಂಡು. ನಿಕುಲ್ನವು ಅಂತ್ಯ ಮುಟ್ಟಲ ಪುರುಷಾರ್ಥ ನಡಪುಂಡು. ಸುರು ಸುರುಕು ಪಾತೆರ ಆತ್ಮಾಭಿಮಾನಿ ಆಪುನಾದುಂಡು. ಪರಮಾತ್ಮ ಅಪ್ಪ ಎಂಕುಲು ಆತ್ಮಲಿಗೆ ಓದದು ತಮ್ಮ ಸಮಾನ ಮಲ್ತೊಂದುಲ್ಲೆರ್. ವಕೀಲೆರ್ ಅವಶ್ಯವಾದ ತಮ್ಮ ಸಮಾನ ವಕೀಲಾದ್ ಮಲ್ಪುವೆರ್. ಐರ್ದ್ ಬೊಕ್ಕ ಪುರುಷಾರ್ಥದ ಮಿತ್ತ್ ಆಧಾರಿತವಾದುಂಡು. ಕೆಲವು ವಕೀಲೆರ್ ಒಂಜೇ ಕೇಸುಡು ಲಕ್ಷ ರೂಪಾಯಿನ ಸಂಪಾದನೆ ಮಲ್ಪುವೆರ್. ಪುರುಷಾರ್ಥನು ಮಲ್ತುದು ಶ್ರೇಷ್ಠ ಪದವಿಯನ್ನು ಪಡೆಪೆರ್ ಪಂದ್ ಬಾಬಾ ಇತ್ತೆ ಜೋಕ್ಲೆಗ್ ತೆರಿಪಾವೆರ್. ಮುಲ್ಪದ ಶ್ರೀಮಂತೆರ್ನ ಕಾಸು ಮಾತಲ ನೀರುಡು ಮುರ್ಕುದು ಪೋಪುಂಡು. ಯಾನ್ ಬಡವೆರ್ನ ಬಂಧು ಆದುಲ್ಲೆ ಪಂದ್ ಬಾಬಾ ತೆರಿಪಾವೆರ್. ಇತ್ತೆ ತೂಲೆ ಏರ್ ಮಲ್ಲ ಮಲ್ಪೆರೋ ಸಾರಿ ಏರ್ ಲಡಾಯಿ ಮಲ್ಪೆರೋ ಅಕ್ಲೆನ ಕೆಲಸನೇ ಆದುಂಡು ಕೆರ್ಪುನಿ ಬೊಕ್ಕ ಕೆರ್ಪವನಿ. ಅಕ್ಲೆನ ಸಂಸ್ಕಾರನು ದೆತ್ತೊಂದು ಪೋಪೆರ್. ಜನ್ಮನು ಭಲೆ ಗೃಹಸ್ಥ ಇಲ್ಲಲು ದೆತ್ತೊನುವೆರ್. ಆಂಡ ಕುಡ ಲಡಾಯಿದು ಪಿದಾಡ್ದು ಪೋಪೆರ್. ಬಾಬಾ ಅಂತೂ ಮಸ್ತ್ ಸಹಜವಾದ ತೆರಿಪಾವೆರ್. ಜನ್ಮ ಜನ್ಮದ ಪಾಪ ಉಂಡು. ಇಂದೆಕ್ಕಾದ್ ಯೋಗ ಮಸ್ತ್ ಎಡ್ಡೆ ಪೊಡಾಪುಂಡು. ಅಪಗನೆ ವಿಕರ್ಮ ವಿನಾಶ ಆಪುಂಡು. ತರೆತ ಮಿತ್ತದ ಪುದೆನ್ ಎಂಚ ಜಪುಡವನಿ ಇಂದೆಕ್ಕಾದ್ ಏತ್ ಸಾಧ್ಯನೋ ಆತ್ ಬಾಬಾನ ನೆನಪು ಮಲ್ಪಡಾಪುಂಡು. ಬಾಬಾ ಈರ್ ಏತ್ ಮಧುರವಾದುಲ್ಲರ ಮುದ್ದಾಯನ ಜೋಕ್ಲೆ ತಪ್ಪು ಮಲ್ಪೊಡ್ಚಿ ಪಂದ್ ಬಾಬಾ ಪನ್ಪೆರ್. ಮಾಯೆ ಪೂರ್ಣವಾದ ಕಾವಲುಪ್ಪುಂಡು. ಇಂದೆಕ್ಕಾದ್ ದೇಹಿ ಅಭಿಮಾನಿಯಾಲೆ. ಇಂದು ಬುದ್ಧಿಯೋಗದ ರೇಸ್ ಆದುಂಡು. ಇಂದೆಟೇ ಮಾತಲ ಉಂಡು. ತಮ್ಮ ಕಲ್ಯಾಣ ಆವಡು ಪಂದಿತ್ತಂಡ ಯೋಗ ಮಸ್ತ್ ಎಡ್ಡೆಪ್ಪುಡು ಪಂದ್ ಬಾಬಾ ಪದೇ ಪದೇ ಪನ್ಪೆರ್. ಯೋಗ ಎಡ್ಡೆಪ್ಪುನಗ ಹರ್ಷಿತಾದುಪ್ಪುವರು. ಎಂಕುಲು ಈಶ್ವರನ ಸಂತಾನ ಆದುಲ್ಲ. ಎಂಕ್ಲೆಗ್ ಭವಿಷ್ಯಗಾದ ಆಸ್ತಿ ದಿಕ್ಕುಂಡು. ಕಲಿಯುಗಡಂತೂ ರಾಜ್ಯ ಮಲ್ಪುಜರು. ಸತ್ಯಯುಗಟ್ಟು ರಾಜ್ಯ ಮಲ್ಪೊಡು. ದೇಹಿ ಅಭಿಮಾನಿ ಆಪುನಿ ಮಸ್ತ್ ಮಲ್ಲ ಗುರಿಯಾದುಂಡು. ಈ ರೀತಿ ಸಹಜವಾದ ವಿಶ್ವದ ಮಾಲೀಕಾಯರೆ ಸಾಧ್ಯ ಇಜ್ಜಿ. ಕಷ್ಟಲೆನ್ ಸಹನೆ ಮಲ್ಪೊಡಾಪುಂಡು. ಬಂಧನಡು ಉಪ್ಪುನ ಜೋಕುಲು ಏತೊಂಜಿ ಪೆಟ್ಟು ತಿನ್ಪೆರ್. ಆಂಡ ವಿಜಯ ನಿಕುಲ್ನ ಜೋಕುಲ್ನಾದುಂಡು. ನಿಕುಲು ಕೇವಲ ಬಾಬನ ನೆನಪುಡುಪ್ಪುಲೆ. ಇಂದು ಯೋಗ ಬಲವಾದುಂಡು. ಇಂದೆನ್ ಬಾಬಾ ನಿಕುಲೆಗ್ ಒಂಜೇ ಸರಿ ಕಲ್ಪವೆರ್. ಇಂದೆರ್ದು ಪೂರ್ಣ ವಿಶ್ವದ ಮಾಲೀಕಾಪರು ಬೇತೆ ಏರ್ಲಾಯರೆ ಸಾಧ್ಯ ಇಜ್ಜಿ. ಲಕ್ಷ್ಮೀ ನಾರಾಯಣನೇ ಪೂರ್ಣ ಡ್ರಾಮೋಡು ಪಾತ್ರ ಉಂಡು. ರಡ್ಡು ಮಂಗೆಲು ಪರಸ್ಪರ ಲಡೈ ಮಲ್ಪುಂಡು ಬೆಣ್ಣೆನು ಮದ್ಯದ ಪುಚ್ಚೆ ತಿಂದು ಪಾಡುಂಡು ಪಂದು ಒಂಜಿ ಕತೆ ಉಂಡು. ಕೃಷ್ಣನ ಬಾಯಿಡು ಬೆಣ್ಣೆನು ತೊಜಿಪವೇರು ಇತ್ತೆ ಬೆಣ್ಣೆದ ಪಾತೆರನೆ ಇಜ್ಜಿ. ಇಂದು ಸ್ವರ್ಗ ಇಂದೆಟ್ಟು ಪೂರ್ತಿ ಸೃಷ್ಟಿದ ಬೆಣ್ಣೆ ಉಪ್ಪುಂಡು. ಬಾಬಾ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಇಂಚಿನ ಬಾಬನ ಜೊತೆ ಎಂಚಾಂಡಲ ಬಲ್ತದು ಪೋದು ಮಿಲನ ಮಲ್ಪೋಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳಿದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಯಾನಿ ರಥೊಟು ವಿರಾಜಮಾನವಾದಿಪ್ಪುನ ರಥಿ ಆತ್ಮಾದುಲ್ಲೆ. ಈ ಅಭ್ಯಾಸನು ಮಲ್ತೊಂದು ಸಂಪೂರ್ಣ ಆತ್ಮಾಭಿಮಾನಿಯಾದುಪ್ಪುಡು. ಬುದ್ಧಿಯೋಗದ ರೇಸ್ ಮಲ್ಪುಡು. ರಡ್ಡು ಪೂರ್ಣ ನಷ್ಟಮೋಹಿಯಾದುಪ್ಪುಡು. ಈ ಅಂತಿಮ ಜನ್ಮಡು ಕಷ್ಟನು ಸಹನೆ ಮಲ್ತೊಂದು ಅವಶ್ಯವಾದ ಪಾವನಾವಡು. ವರದಾನ ನಥಿಂಗ್ ನ್ಯೂ ಪನ್ಪುನ ಸ್ಮೃತಿರ್ದು ಮಾತಾ ಪ್ರಶ್ನೆನು ಸಮಾಪ್ತಿ ಮಲ್ಪುಲೆ. ಬಿಂದು ಪಾಡುನಂಚಿನ ಅಚಲ ಅಢೋಲ ಭವ. ಎಂಚಿನನೆ ಪಾತೆರಾಂಡಲ ಸಹ ನಿಕುಲು ಜೋಕ್ಲೆಗ್ ಜ್ಞಾನ ಉಂಡು. ಇಂದು ನಥಿಂಗ್ ನ್ಯೂ ಪ್ರತಿ ದೃಶ್ಯ ಮಸ್ತ್ ಸರಿ ಪುನರಾವರ್ತನೆ ಆದುಂಡು. ನಥಿಂಗ್ ನ್ಯೂನ ಸ್ಥಿತಿರ್ದು ಏಪಲ ಸಹ ಹಲ್ಚಲ್ಡ್ ಬರ್ರೆ ಸಾಧ್ಯ ಇಜ್ಜಿ. ಸದಾ ಅಚಲ ಅಡೋಲಾದುಪ್ಪರು. ಒವ್ವಾಂಡಲ ಪೊಸ ಪಾತೆರಾಂಡ ಆಶ್ಚರ್ಯರ್ದು ಕೇನುವರು. ಇಂದು ಎಂಚಿನ ಇಂಚಲ ಆಪುಂಡೆ ಆಂಡ ನಥಿಂಗ್ ನ್ಯೂ ದಾದೆ ದ್ಯಾಗ್ ಪನ್ಪಿನ ಪ್ರಶ್ನೆ ಇಜ್ಜಿ. ಫುಲ್ ಸ್ಟಾಪ್ ಬತ್ತದು ಬುಡ್ಪುಂಡು. ಈ ರೀತಿ ಮಾತಾ ದೃಶ್ಯನು ತೂವೊಂದು ಬಿಂದು ಪಾಡೊಂದು ಪೋಲೆ. ಅಪಗ ಹಾಯ್ ಹಾಯ್ ಲ ಸಹ ವಾಹ್ವಾದ ಗೀತೆ ಪಣದುಪ್ಪರು. ಸ್ಲೋಗನ್ ದುಃಖದಾತ ಬಾಬನ ಸುಖ ಸ್ವರೂಪ ಜೋಕ್ಲಾದುಪ್ಪುನಗ ದುಃಖದ ಅಲೆ ಬರ್ರೆ ಸಾಧ್ಯ ಇಜ್ಜಿ. ಅಚ್ಚ ಓಂ ಶಾಂತಿ.